Hi, hello, namaste. Welcome to one of the professional Tulu YouTube channel. Namakunda Tulu first log. Nagara Panchami ಮಾತೆರೆಗ್ಲ ಶುಭಾಶಯ ಕೊರೊಂದು ಇನ್ನಿತ ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಲಾಗ್ ಸ್ಟಾರ್ಟ್ ಮಲ್ಪೆರ್ ಬೇರ್ ಮತ್ತೆ ನಮ್ಮ ವಿಡಿಯೋ ಲೈಕ್ ಮಲ್ಜೆರ್ ಫಸ್ಟ್ ಲೈಕ್ ಮಲ್ಪಲೆ. ಅಂಚ ನಮ್ಮ ಚಾನೆಲ್ ಇರ್ ಮತ್ತೆ ಸುರುತು ಉಂದುಲ್ಲೆ ರೇರ್ ಸಬ್ಸ್ಕ್ರೈಬ್ ಮಲ್ಜೆರ್ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚ ಸೈಡ್ ಬೆಲ್ ಬಟನ್ ಉಂಡು ಅವೆನ್ ಬರೆ ಪಂದ್ ಪ್ರೆಸ್ ಮಲ್ಪಲೆ. ದೇಪರೆ ನೆಕ್ಸ್ಟ್ ಲಾಗ್ ಬನ್ನ ನಿಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕುಂಡು. ಅಪ್ಪ ಇನ್ನಿತ ಲಾಗ್ ಸ್ಟಾರ್ಟ್ ಮಲ್ಪುಗ ಬನ್ನಿ. ಇನ್ನಿತ್ತೆ ನಮ್ಮ ಪೋಪಿ ನಾಗರ ಪಂಚಮಿಗೆ ಪೇರ್ ಮೈಪೆರೆ ಹಳೆಂಗಡಿ ಸೈಡ್ ಪಾವಂಜೆ ಕೈತಲ್ ಮುಕ್ಕ ಪನ್ಪಿನ ಒಂಜಿ ಪ್ಲೇಸ್ ಉಂಡು ಅಲ್ಪ ಪೋಂದುಲ್ಲೆ ಪೋಯಿ ಅಲ್ಪ ನಿಕ್ಲೆಗ್ ವಿಡಿಯೋ ಪಾಡ್ವೆ. ನಮ್ಮ ಇತ್ತೆ ಮ್ಯಾಂಗ್ಳೂರ್ ಸರ್ವಿಸ್ ಬಸ್ ಸ್ಟ್ಯಾಂಡ್ ಉಲ್ಲ ನಮಕಿತ್ತೆ ಹಳೆಂಗಡಿ ಸೈಡ್ ಪೋಯರೆ ಉಂಡು. ಇನಿ ಯಾನ್ ವೆಹಿಕಲ್ ಕನದಜಿ ಅಂಚ ಎಕ್ಸ್ಪ್ರೆಸ್ ಬಸ್ ಪೋಂದುಲ್ಲೆ. ಎನ್ನೊಟ್ಟಿಗೆ ಚಿಕ್ಕಮ್ಮ ಬರೊಂದುಲ್ಲೇರು ಅಂಚ ಮುಲ್ಪ ವೆಯ್ಟ್ ಮಲ್ತೊಂದುಲ್ಲೆ. ನಮ್ಮ ಇತ್ತೆ ಫ್ಲವರ್ ಮಾರ್ಕೆಟ್ ದಲ್ಲಿ ಪೋಲ್ಲ ನಮಕಿತ್ತೆ ಪೂ ದೆತ್ತೊಂಡ್ರುಂಡು ಅಂಚನೆ ಬೊಂಡ ದೆತ್ತೊಂಡ್ರುಂಡು ಪೋಯ. ಮಲ್ಲಿಗೆ ಮಲ್ಲಿಗೆ ಬೊಂಡ ಬಡದ ಬೊಂಡ ಬಡದ ಆತೆ ಹೋಗ್ಲು ಬಜೆಟ್ ಎಪ್ಪುನಲ ಆತೆ ಕರ್ತಿಲ್ಲ ತುಲ ಕಾಲು ಬೀತಿ ಕೊಡ್ತೀನಿ ತುಲ ಉಂಡಿ ದಾಲ್ ಬೇಜಾರು ಉಂಡ. मधुद्यौरस्तु नः पिता मधुमान्नो वनस्पतिर्मधुमानस्तु सूर्याः मा दीर्घावो भवन्तु नः साधुः पावसविद्याय जन्मने साधुरिन्द्रायुधजायत विराजो अधिपूरुषः ईश्वरं सर्वभूतानां तामिहोपक्वयेश्रियं गन्धसहितकुङ्कुमं समर्पयामि. आरोहन्तु पुष्पिणीः तथाश्च पुण्डरीकाणि समुद्रस्य ग्रहा इमे पुष्पाणि च समर्पयामि. आयानेते परारोहन्तु पुष्पिणीः रथाश्च पुण्डरीकाणि समुद्रस्य ग्रहायिने। आभायतो भव संस्थापितो भव सन्निहितो भव सन्निहितो भव पुण्डितो भव व्याप्तो भव सुखदन्तोक्षमस्तु नमो भगवते कामरूपिणि महाबलाय नागाधिपतयनन्ताय नमः। ओम नमः कामरूपिणि महाबलाय नागाधिपतये ओमाप्याहाय स्वतमे विश्वदस्तमविष्ण्यं मम आवाजस्य संगते ओमाप्याहाय स्वतमे विश्वदस्तमविष्ण्यं मम आवाजस्य संगते ओमाप्याहाय स्वतमे भगप्रणेः सर्वगसत्याराधो भगेमां यमुदावादः संस्वा आवगः सर्व इज्यो हवीति सनो मगपुरयेतापादेह समद्वरायोषधो नमन्तु दिग्रावे एव शुचाये पदाय सर्वाचीनं वासुविदं वदन् रतामिवाश्वाः वाजिनः वाहन्तु अश्वा आवतीर्गोमातीर्नरुस्तीशानो देहवातिरोहाति एतावानस्यास्मापुरुषः स्वजातो अत्यारिचरमश्चागुर्मतो रविः संयज्ञं बर्हिः प्रौक्षं पुरोक्षं जातमस्मृतः येना देवा आयं तथाद्यानिशायिष्टये तस्मात् सर्वस्यार्ति सर्वस्य सिद्धि सर्ववेन तेन आत्मोति सर्वं दैव भूतात्मकर्म नारायणमयं पादयोः जानिनो रोधरे रुद्रसि शिरसि अनुपूज्यात् ओंकारादीनि विन्दते। समर्पयामि पाद्यं समर्पयामि अर्घ्यं समर्पयामि ज्ञानं समर्पयामि स्नानान्ते सर्वोपचारपूजां समर्पयामि। ನಮ್ಮ ನಾಗನಲ್ಪ ಪೋದು ಪೇರ್ ಮೈತದ ಮುಗಿದು ಮತ್ತೆ ಬತ್ತ ಇನ್ನಿತ ನಾಗರ ಪಂಚಮಿದ ಲಾಗ್ ನೀಟಾಗಿ ಏನ್ ಮಲ್ತುವೆ ನೆಕ್ಸ್ಟ್ ಲಾಗ್ ಇರ್ತಿತ್ವೆ. ಏರ್ ಮತ್ತೆ ನಮ್ಮ ವಿಡಿಯೋಗೆ ಲೈಕ್ ಮಲ್ಚರ್ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚೆ ನಮ್ಮ ಚಾನೆಲ್ ಏರ್ ಮತ್ತೆ ಸುರುತು ಒಂದು ಏರ್ ಸಬ್ಸ್ಕ್ರೈಬ್ ಮಲ್ಚರ್ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆ ಸೈಡ್ ಬೆಲ್ ಬಟನ್ ಉಂಡು ಅವನಂಜಿ ಪ್ರೆಸ್ ಮಲ್ಪಲೆ ಲೇಪನ ನೆಕ್ಸ್ಟ್ ಲಾಗ್ ಬರ್ ನನಗೆ ಫಸ್ಟ್ ನೋಟಿಫಿಕೇಶನ್ ಸಿಗ್ತದೆ. ಅಪ್ಪ ಇಂಥ ಲಾಗ್ ನೀಟಾಗಿ ಏನ್ ಮಲ್ತಂದ್ರೆ. Okay bye.